ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತೆಲ್ಲ ಸೌಖ್ಯ ಅಂದೇನುವೆ. ಇನಿ ಸಂಡೇ ಅಂತ ಚೂರು ಬೇಗ ಬತ್ತದು ಬೇಲೆ ಎತ್ತುಂಡು ಉಳ್ಳಾಯ್ಡ್ ಅಂಬಿ ಪೂಜಾರ್ ಎತ್ತುಂಡು ಇತ್ತೆ ಪೂಜೆ ದಾಂಡು ಆಲ್ರೆಡಿ ಪೂಜಿನಾಗ ಒಂತೆ ಖುಷಿ ವಿಡಿಯೋ ಮಂತೊಲು ಅಯ್ನ್ ಪಾಡುವೆ ತೂಕ ಐತೆ ಪೂಜಿದು ಸುಮಾರು ಪೊಟ್ಟಾಣಿ ಅನ್ಪ ಇದಾಯ್ಡ್ ಕ್ಲೀನ್ ಪೂರ ಮಂತು ಅಂತೆ ಇತ್ತೆ ಎಂಚ ತೋಜುಂಡು ಒಂತುಕ ಅಂಬಿ ಪೂಜಿದ ಬೊಕ್ಕ ಅಂಬಿ ಪೂಜಿ ದಾಂಡ್ ಇಂಚ ಆತುಂಡು ಪೂರ ಅಲ್ಪ ಮುಲ್ಪ ಉಂಡು ಅಂಬಿ ಪೂಜಿದ ಬೊಕ್ಕ ಒಂತೆ ದೊಡಮ್ಮ ಬತ್ತು ಪೂಜೆರ್ ಬೇಗ ಬೊಕ್ಕ ಒಂತೆ ಎತ್ತಿನ ಯಾನ್ ಪೂಜಿನ ಒಂದು ತುಲೆ ಯಾನ್ ಅಂಬಿ ಪೂಜಿನಾಗ ಖುಷಿ ವಿಡಿಯೋ ಮಂತಿತ್ತಲು ಐನೆ ಪಾಡ್ದೆ ಇಂಕಲ ಅಂಬಿನ ಒಂಜಿ ಕುಂಟುಡು ಮುದ್ದೆ ಮಂತುದಿಂಚ ಪೂಜುನು ಕುಂಟುಡು ಕೊನೊಂದು ಪೂಜೆನು. ಹಾಯ್ ಫ್ರೆಂಡ್ಸ್, ಕೋಡೆ ವಿಡಿಯೋ ಕಂಟಿನ್ಯೂ ಮನ್ಪರೆ ಆಯ್ಜಿ ಅಂಚ ಆಯ್ತಾ ನೆಕ್ಸ್ಟ್ ಇನಿ ಕಂಟಿನ್ಯೂ ಮಂತೊಂದುರ್ಲೆ ಕೋಡೆ ಉಲಾಯಿ ಅಂಬಿ ಪೂಜಿದ ಇನಿ ಇತ್ತೆ ಜಾಲ್ಗ ಅಂಬಿ ಪೂಜೆರ್ ಉಂಡು ಅಂಬಿ ಪೂಜುನತ ಅಂಬಿ ಅಡ್ಪರೆ ಉಂಡು ದೊಡಮ್ ಬರ್ಪೆ ಪಂತೇರ್ ನೆತ್ತ ಇಮ್ಮೆ ಅಂಟುಲಿ ಮೂರು ಅಲ್ಲ ಕೂಲಿ ತಾವು ಜನಿನ ಜೋಕುಲ ಐಸ್ ಕ್ಯಾಂಡಿ ಮಂತದ ಐಸ್ ಕ್ಯಾಂಡಿ ಅತ್ತವು ಓಕ ಬಾರ್ ಸೋಕುಂಡು ಮಾತ್ರ ಖಾಲಿ ನೀರೊಂದು ನೀರನ್ನು ಲೋಟೆಡ್ ಪಾಡ್ದು ಐಕೊಂಜಿ ಕೋಲು ಪಾಡ್ದು ದೀತುನ ಒಂದೆಟ್ಟು ಫ್ರಿಜ್ಜಿ ಅವ ಐಸ್ ಕ್ಯಾಂಡಿ ಹಾಕೊಂಡತೆ ಆಂಡಾಯ್ತು ಮುಗ್ಗಿಂಡು ದೊಡಂ ಬೈಚಿರು ಬೊಕ್ಕ ಬತ್ತಾಯ್ ಬೊಕ್ಕ ಜಾಲು ಗಂಬೆ ಅಡ್ಪರಂಡು ಬೊಕ್ಕ ತಿಕ್ಕಗ ಸೋಕುಂಡವು ನೀರು ಏರ್ ಬಂತೀನಿ ಅಂಚ ದಿಂಡ ಹಾಪುನೊಂದು ಏರ್ಲ ಒಲ್ಪಲ ತೂತುಜನಿ ಅಕ್ಕನ ತೂತು ತಿನ್ಯ ಅಬ್ಬರ್ ಕೊರು ಅಕ್ಕಗೆ ಏರ್ ಬಂತೀನಿ ನಿಕ್ಕೇರ್ ಬಂತೀನಿ ವಿಡಿಯೋ ಎಡ್ತಿತ್ತು ಅವೈತೆ ಜೋಕುಲ್ ಪುರ ವಿಡಿಯೋ ತುದ್ದೆ ಕಲ್ಪುವ ಸಾಧಾರಣ ಬೊಲ್ಲ ಬರ್ಸ ಮತ್ತೆ ಚಿಂಡೆವು ಕತ್ತಲ್ಯಾಂಡ್ ಆಂಡ್ ಆಗ್ತದೆ ಆಂಡ್ ಆತಜ ಕೃತಿ ಮುಲ್ತಲ್ಲ ಅಜ್ಜಿ ಫುಲ್ ಯಾರ್ನಲ್ಲೇ ಬೇಲೇನಿ ಒರ್ತಿ ಅಂಬಿದ ಮಿತ್ತೆ ಕೈ ಕರ್ದಕ್ಕೊಂದು
ಏನು ಮೊಲೆಗ ಯಾವ ಸೋಕಾಂಡು ఒక మీయారెజ్జా నెచ్చనా